ತಾರಿದ ಮರಕ್ಕೆ ಕುಪ್ಪಿ ಕಟ್ಟದಿರ್ದ ಹೇಗೆವು ಓ ಕಂಡನಿ ಬಚ್ಚಿದ ಬುಗೆರೆ ಐನಾಯ್ತೊಲೆ ದಿಯೋಡು ಅಪಗ ಇಕ್ ಕುರುವಾಯಿ ಬರ್ಪುಜಿ ಕುರುವಾಯಿ ಸೀರಿನ ಪುರ ತಿನ್ಪುಣತ ಕುರುವಾಯಿ ಸರಿ ಇಕ್ಕ ಒಂದಿತ್ತನೆಂಕ್ಲೆಗ್ ಪಂತಿದ ಬೇಲೊಂಚೂರು ಕಡಿಮೆ ಫುಲ್ ನೇನೇನು ಆಗ್ತಿರ್ತುಲೆ ಈಗ ಒಂಜಿ ಸಾಧಾರಣ ಒಂಜಿ 10-15 ಜನ ಸಬ್ಸ್ಕ್ರೈಬರ್ಸ್ ತಿಕ್ಕೇರು ಖುಷಿ ಹೆಂಗೆ ಮಸ್ತ್ ಆ ರಶ್ ಇಡ್ಲ ಪಾಪ ಊಟ ಮಲ್ತೊಂದು ಅಲ್ಲ ಐನೇ ಪನ್ನಿ ಅಲ್ಲ ತಿನ್ಪುಡ ಜಾಸ್ತಿ ಹಣ್ಣು ಬೆನ್ಪುಡ ಕಮ್ಮಿ ಹಣ್ಣು ಯಾನ್ಲ ಐನೇ ಪನ್ನಿ ಎಂದಲ್ಲ ಸುಳ್ಳು ಪನ್ಪುಜಿ ಗೊತ್ತಾಂಡ ಇದು ನಮ್ಮ ಇತ್ತು ಜನಕ್ಕೆ ಸಿಂಪತಿ ಮಾರ್ರೆ ಪಾಪ ಇನ್ನ ಕಂಡನಿ ಮಾತ್ರ ಪಂತಿ ಬೇರೆ ಪುಣೆಂದು ಹಾಯ್ ಮಾತ್ರೆಗ್ಲ ನಮಸ್ತೆ ಮಸ್ತ್ ದಿನಾದಿತ್ತು ತೋಟಡ್ ವ್ಲಾಗ್ ಮಲ್ಪ್ ಬಂದೆ ಸ್ಟಾರ್ಟ್ ಮನ್ಪುನಾಗನೆ ಉಮಿಲ್ದು ಚೆಸರು ಹಾಡು ಮಸ್ತ್ ಜನ ಲಾಸ್ಟ್ ವೀಡಿಯೋಡು ಕಮೆಂಟ್ ಪಾರ್ದಿತ್ತಾರೆ ಉಮಿಲ್ದು ಚಿನ್ನಕ್ ಒಡ ಮಸ್ತ್ ಪಾಡ್ಲೆ ಬಂಡದು ತೋಟಕ್ಕೆ ಬಂದಾಗೆ ಪಲ ಒಡ ಮಸ್ತ್ ಪಾಡ್ನ ಆಪುಂಡ ಸೊ ಯಾನ್ ಬರ್ಪುನ ತೋಟಗೆ ಅಪ್ರೂಪ್ ಆಗದೆ ಪಂಡ ನಾನು ವಾರಗೊರ ಕಂಡನಿಡೆ ಬಂದಾಗ ಏನು ತೋಟಕ್ಕೆ ಬರ್ಪುನು ಸೊ ಹೆಂಗಾಗತ್ತೆ ಅಜ್ಜಿ ಮುಖ್ಯನ ಕಂಡನೆಗೆ ಏಪಲ ಅಭ್ಯಾಸ ಉಂಟು ತೋಟಕ್ಕೆ ಬತ್ತದು ಉಮಿಲ್ ತುಚ್ಚ ಸೊ ಇತ್ತೆ ಯಾನೆಲ್ಲ ಕಂಡನ ತೋಟಗೆ ಗೇನ್ ಪಂತಿಗೆ ಬೈದ ಕೆಲವುದಕ್ಕೆ ಕಮೆಂಟ್ ಪಾರ್ದರು ಪಾಪ ಕಂಡನ ಮಾತ್ರ ಬೆನ್ಪವರು ಈರ್ದಾಲ ಪಂತಿ ಮನ್ ಪೂಜಾರ ಪಂತಿ ಪೆರೆ ಪೂಜಾರ ಹೊಂಡದು ಪಂತಿ ಮಲ್ಪುನತ್ತಿಗೆ ಪಂತಿ ಪೆರೆ ಪುನಗೆ ಅವಳ ಕಮೆಂಟ್ ಪಾರ್ದಾರು ಸೊ ಯಾನ ಪಂತಿ ಪೆರೆಪೆ ಏನ ಕಂಡನಡನೆ ಪನ್ಪಬೆ ಬೋಡನೆ ಆಯ್ಕೆ ತುಂಬು ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆಂದು ಪನ್ನೊಂದು ಬಲೇನಿತ ವ್ಲಾಗ್ ಶುರು ಮಾಡ್ಬಿಟ್ಟ ಬಾ ಪಂತಿ ಬೇರೆ ತಲೆ ಕತ್ತಿ ಮುಲ್ಪೊಂಜಿ ದಾದನ ಕುಪ್ಪಿದಿತ್ತೀರು ದಾಯಂದು ಕೇನ್ಗ ಏನ ಖಂಡನೆ ಗೊತ್ತಿಪ್ಪು ದಾಯ ಪಂಡದು ತಾರಿದ ಮರಕ್ಕೆ ಕುಪ್ಪಿ ಕಟ್ಟದಿರು ದಾಯಿಗೆವು ಓ ಕಂಡನಿ ತಾರಿದ ಮರಕ್ಕೆ ಒಂದು ಕುಪ್ಪಿ ಕಟ್ಟದನದ ದಾಯಿ ಪುಗ್ಗೆರೆ ಹೌದೇ ನೇ ತೋಟದಕ್ಲಿ ಕೊಂಚ ಟ್ರಿಕ್ಸ್ ಪನ್ನೋದಿಲ್ಲ ಇರ್ಕೊಲ್ಲ ಗೊತ್ತಿಪ್ಪು ನಿಖಿಲ್ನ ಯುನಿಕ್ ಆತ್ ಬೇತಲ್ಲ ಮನ್ಪೇರ ಓಲ್ಲ ಕಾಪಿಯಾ ಪಲ್ಲೆ ನೆಟ್ ಪುಗ್ಗೇರುಂಡಾ ಕುಪ್ಪಿದೊಲೆ ಪುಗ್ಗೇರುಂಡಾ ಐಂದು ಇದು ಖಾಲಿ ಎಂಚ ಮನ್ಪುನ ಪಲ್ಲೆ ಬಚ್ಚಿದ ಬುಗೆರೆ ಐನಾಯ್ತೊಲೆ ದಿಯೋಡು ಅಪಗ ಇಕ್ ಕುರುವಾಯಿ ಬರ್ಪುಜಿ ಕುರುವಾಯಿ ಸೀರಿನ ಪುರ ತಿನ್ಪುಣತ ಕುರುವಾಯಿ ಸರಿ ಇಕ್ಕ ಕೊಂಚ ಮೂಲಿಗೆಗೆ ಮೆಲ್ಲ ಮೆಲ್ಲ ಫಸ್ಟ್ ಯಾರು ಬುರಿಯೇ ಇತ್ತನ ಕಂಟನಿ ಬುರಿಯರು ಆತ ವ್ಯತ್ಯಾಸ ಬೊಕ್ಕ ಈ ಪಂತಿ ಇತ್ತಂಡ ಬಾಕಿದ ಪಂತಿ ಅಂತ ಕಮ್ಮಿ ಆತ ದೈ ಪಂತಿನ ಮನ್ಪೇರು ಗೈಸ್ ನೆಕ್ ಆ್ಯಕ್ಚುಲಿ ಯಾಲ್ನ ಬೂರಿಯ ತುಳಿನ ಕಾರ್ಡ್ ಮಣ್ಣದುಲೆ ಇತ್ತೆ ಬೇರೆ ಬುರಿಯರು ಹೆಂಗೆ ಕಡೆ ತೆಲ್ತಾರ ಈಗ ಬೇರೆ ಬುರ್ನ ಇತ್ತೆ ಇಂದಕ್ಕೆ ದೈ ಪಂತಿನ ಮನ್ಪೇರು ಒಂದಿತ್ತನೆಂಕ್ಲೆಗೆ ಪಂತಿದ ಬೇಲೊಂಚೂರು ಕಡಿಮೆ ಫುಲ್ ನೇನೇನು ಆಗ್ತಿರ್ತುಲೆ ಒಂದು ಕನತಿನಿ ಹೊಲ್ತು ಗೊತ್ತುನಾ ಹೆಂಗೆಲ್ಲ ಮಾನಿಡ್ದು ಕಬಕಾಗ ಬೈದಂಡವು ಕಾರುಡು ಗೊತ್ತಿರ ನಿಕ್ಲೆಗೆ ಇನಿ ಬರ್ಸ ಅಂತ ಕಮ್ಮಿ ಉಂಡು ದೊಂಬುಂಡು ಮುಗ್ಗಾಲು ಉಂಡು ಒಂಚೂರು ಅನ್ನೊಂಚೂರು ಆತೆ ದೊಂಬುಲ ಉಂಡು ಸೊ ಇನಿ ನಾನು ಉಮಿಲಿ ಇಪ್ಪಂದನೆ ಬಂದು ನೆಂತಿ ನಾನು ಉಮಿಲಿಗೆ ಏನೇಗೇನು ಬರ್ಪುಂಡೆ ಮಾರೆ ಬೊಕ್ಕ ಬೊಟ್ಟು ದಾನೆ ಪಾರ್ದಿಜರು ಪನುರ್ಚಿ ಬೊಟ್ಟು ಪಾರ್ದೆ ಪೋತುಂಡು ಎನ್ನ ಮಗಲು ಬೊಟ್ಟುದು ಏರನೆ ಬುಡ್ಪುಜಲ್ ಸ್ಟಿಕ್ಕರ್ ಪಾಡ್ರೆ ಬುಡ್ಪುಜಲ್ ಪಂಡದು ಐಲೆನರಡು ಒಂಜಿ ಬೊಟ್ಟು ಪಾರ್ದನೆ ಅವಲ್ಲ ಡಲ್ಲ ಅವನು ಬತ್ತಾನೆ ತೊಲಿ ಯಾನ್ ಪಂಡಿಜೆ ಉಮಿಲು ಉಂಡೊಂದೆ ಇವತ್ತು ಉಮಿಲು ಮಾರೆ ಸಾವು ಏನ್ ಬೊಕ್ಕ ಪಿರಾಲ ಉಮಿಲ್ದಾನೆ ಪಂಡ ನಿಗ್ಲಿ ಪನ್ಪರ್ ಬೊಕ್ಕ ಉಮಿಲ್ದ ಬುರ್ದು ಬೇತೆ ಕಾನ್ಸೆಪ್ಟ್ ಪನ್ಪುಲೆ ಅಂದು ಎಂಕ್ ಖುಷಿ ಆಯ್ನದ ಅದು ಗೊತ್ತಾ ಇನ್ನು ಯಾನು ಸಂಜಯ್ ಶೆಟ್ಟಿಗೆ ಶಾಪಿಂಗ್ ಬಂದು ಹೋದಿತ್ತೆ ರಿಡಕ್ಷನ್ ಪಾರ್ದಾರತ ಯಾನು ಆಯ್ತಾ ವೀಡಿಯೋ ಮನ್ಪೋಡು ಪಂದೇನಿಯೇ ಬಟ್ ವೀಡಿಯೋ ಮಲ್ಪರೆ ಬಿಡ್ಲಿ ಎಂಕ್ಲೆಗೆ ಬಾರನೆಗೆ ಹಪ್ಪಿಜ್ಜಂಡು ಆತು ಜನ ಮಾರ್ರೆ ಯಬ್ಬೋ ಒಂದು ಜಾತ್ರೆ ಸಂತೆಡ್ ಸಮೇತ ನಮ್ಮನೆ ಜನ ಎಪ್ಪಯ್ಯರು ಎಂಕ್ಲೆಂಚಿನ ಒಂಜಿ 100 ಮೀಟರ್ ಅಂತರ ಒಂಜಿ ಡ್ರೆಸ್ ತೆತ್ತೊಂಡು ಪೋಡಂಡ ಅಕ್ಲು ಪೋಯಿನೇಟ ಕಾಪೋಡು ಅಯ್ಯೋ ದೇವರ ಮಾಮಿ ಯಾನು ಬಾಲೆ ಪೋತುನು ಬಾಲೆಗೆ ಪೋನಾಗ ನಿದ್ರೆ ಬರ್ತೇನೆ ಗಿಕ್ಷಡ ಪೋಯಿ ನಂಚ ಅದು ಬಾಲೆಗೆ ಪೋನ ನಿದ್ರೆ ಆತಂಡು ಏತು ರಶ್ ಬಂಡುಂಡ ಯಾನು ಪ್ರಮೋಷನ್ ಅಂತದಿಜ್ಜಿ ಎಂಕ ರಶ್ ದೂದೇ ಶಾಕಡ್ ಮಾರು ಎಂಚಿನ ರಶ್ ಯಾನು ಅಂಡ ರಿಡಕ್ಷನ್ ಪೋಪುನಿ ಕಮ್ಮಿ ಲಾಸ್ಟ್ ಟೈಮ್ ರಾಧಸ್ಸದನ ಇತ್ತನ ರಿಡಕ್ಷನ್ ಇತ್ತನ ಪೋತೆ ಅತಿ
ಅಂಚ ಡಿಡಕ್ಷನ್ ಪೋಪುಜಿ ಅನ್ ಕಮ್ಮಿ ಇನಿ ಪೋಯೆ ಮಾಮಿ ಯಾನ್ ಬಾಲೆ ಎಂಚಿನ ರಶ್ ಪಣ್ಣುಂಡ. ಸೊ ಆ ರಶ್ದ ನಡುಟ್ಲ ಕೆಲವು ಹತ್ತು ಸಬ್ಸ್ಕ್ರೈಬರ್ಸ್ ತಿಕ್ಕೇರು. ಫಸ್ಟ್ ಸಬ್ಸ್ಕ್ರೈಬರ್ ತಿಕ್ಕಿನಿ ಪ್ರ್ಯಾಂಕ್ ವೀಡಿಯೋ ಮಸ್ತ್ ಇಷ್ಟ ಆಪುಂಡು ಪಂಡೇರು. ವಿಜಯ ಕವಿತಾತ ಪ್ರ್ಯಾಂಕ್ ವೀಡಿಯೋ ಇಷ್ಟ ಆಪುಂಡು ಪಂಡೇರು ಮಸ್ತ್ ಖುಷಿ ಆಂಡ್ ಬುಕ್ಕ ಒಂಜಿ ಸಾಧಾರಣ ಒಂಜಿ 10-15 ಜನ ಸಬ್ಸ್ಕ್ರೈಬರ್ಸ್ ತಿಕ್ಕೇರು. ಖುಷಿ ಆಂಡ್ ಹೆಂಗೆ ಮಸ್ತ್ ಆ ರಶ್ ಇಡ್ಲ ಪಾಪ ಗುರ್ತ ಮಲ್ತೊಂದು ಯಾನು ಮಾತ್ರ ಗೌರಮ್ಮಲಕ ಸೀರೆ ಪಾಡೋನು ಬೋದಿತ್ತೆ. ಯಾನು ಡ್ರೆಸ್ ಮಾತಿಲ್ಲದ್ದು ಬಿಟ್ಟು ಬರ್ತಿತ್ತೆ ಅಂಚೆ ಮೂಲು ಕನ್ನಡಿಲಿತ್ತಿನ ಸಾರಿನ ಪಾಡೋನು ಹೋಗ್ತೀನಿ ಗೌರಮ್ಮಲಕ ಆಂಡಲ್ಲೇ ನನ್ನ ಪತ್ತೆ ಮಂತೇರು ಪಾಪ ಆತ 10-15 ಜನ ಅವು ಆಕಳು ಬತ್ತದ ಪಾತೇರಿಯರು. ಸೊ ಯಾನು ವೀಡಿಯೋ ಮನ್ಪೋಡ್ ಪಂತ ಎಣ್ಣೆ ಅಲ್ಪ ರಶ್ಡ್ ಯಾನ್ ಪೋಯಿನೇ ಬಾರಿ ಬಂಗಾಡಿ ನನ್ನ ಮೊಬೈಲ್ಗೆ ಪರ್ಮಿಷನ್ ಪಂಡ ಅಂಚತ್ತು ವೀಡಿಯೋ ಮನ್ಪೇರ ಪರ್ಮಿಷನ್ ಇತ್ತಂಡು ಮೊಬೈಲ್ಗೆ ಪಾರಿಗೆ ಆಪಿಜ್ಜನ ಅಂಚೆ ಇತ್ತು ಇಂಚ ವೀಡಿಯೋ ಮನ್ಪೇರ ಲಾಪುಜ 10 ಜನ ಅವಳು. ಸೊ ಯಪ್ಪ ಯಾನು ಫಸ್ಟ್ ಟೈಮ್ ಅದು ಅಂಚ ಪೋಯಿನ ಇಂಚಿನ ಒಂಜಿ ಜನ ಸಾಗರ ತೂತಿಜಪ್ಪ 10 ಜನ ಪುತ್ತೂರ್ದ ಮಾತ ಜನ ಅವಲೇ ಇತ್ತಾರೆ ಅಂದ್ ಪುತ್ತೂರು ಕಾಣಿಯವರು ಮತ್ತೆ ಬೇತೆ ತೆಕ್ಕಿಡ್ದು ಬರ್ತಿತ್ತೇರಿಗೆ ಸಾಧಾರಣ ಡ್ರೆಸ್ ಶಾಪಿಂಗ್ ಮಲ್ತೇನು. ಸೊ ನಿಕ್ಲೆಲ್ಲ ತೋಜ ಬ್ಯಾನ್ ಓ ಮಾತ್ರ ಡ್ರೆಸ್ ತೊಂಡೆ ಪಂಡದು ಬೊಟ್ಟು ತೋಜ ಪಪ್ಪನ ಕಂಡನಿ ಮಾತ್ರ ಅಲ್ಲ ಪಂತಿ ಬೇರೆ ಉಂಡಿಲ್ಲೇರು ಅರೆ ಹೆಲ್ಪ್ ಮನ್ಪೋಡು. ಸೊ ಬೊಕ್ಕ ತಿಕ್ಕ ಬಾಯ್. ಹಬ್ಬ ದೇವರೇ ಒಂತೆ ಪಂತಿ ಬಂತದ್ದು ಬತ್ತೆ ಹೆಂಗೆ ಕಾಯ್ಜಿನಿ ಪಂತಿ ಅನ್ಪರೆ ಪೆರೆ ದಯಪಂಡ ಫುಲ್ ಚಂಡಿ ಉಂಡು ಒಂಚೂರು ಮಾತ್ರ ಪೆರೆ ಅವ ಇಂಕ್ ಚಂಡಿ ಯಾರವಲ್ಲಿ ಒಂಥರ ಅಂದು ಉಮಿಲ್ಲ ಸರ್ ಬಾ ಬಚ್ಚಿನ್ ಚೂರು ಬಚ್ಚಿನಿ ಅವ ಯಾನ್ ಪಂತಿ ಜಾಸ್ತಿ ಅಂತಿಜಿ. ಸೊ ಅಂಚ ಅದು ಚೂರು ಬಚ್ಚಿನಿ ಇಂಕ್ ಇನ್ನು ಕಂಡಡಿದುಲೆ ಮುಲು ಕಮೆಂಟ್ರಿ ಮಾಡೋದಿಲ್ಲೇರಿ ಎಂಚ ಅತ್ತೆ ನಿಕ್ಕೆ ಚೂರು ಮಂತದ ಆತ ಬಚ್ಚಿನಿ ಎಂಕಿಂಚ వచ్చోడు ಆತ ಇರಗೆ ದಿನೋಲ ಅಭ್ಯಾಸ ಉಂಡತಿ ಪಂತಿ ಬೇರೆ ಮಂತರೋಡು ಏ ಕಂಡನಿ ಕೃಷಿಕೇನೆ ಬೋರ್ಡ್ ಬಂತತ್ತ ಲೈತ ಪರ್ಪಡಿಗೆ ಉಂಡಡಿಕ್ಲೆಗ್ ಯಾನು ಏನ ಡ್ರೀಮ್ ಇತ್ತಿನ ಎಂಚ ಗೊತ್ತುಂಡ ದುಂಬುಲ ಕೃಷಿ ತನೇ ಕಂಡನಿ ತಿಕ್ಕೋಡು ಬಂಡದು ಹಾರ್ಡ್ ವರ್ಕರ ತಾಯಿಗೋಸ್ಕರ ಯಾಲ ಹಾರ್ಡ್ ವರ್ಕ್ ಕೊಲ್ಪಡಿಗೆ ಪಲದುಲ್ಲೇರು ಹಾರ್ಡ್ ವರ್ಕ್ ಏನು ಪಂತಿ ಪೆರೆ ಒಂದು ಇತ್ತೆ ಒಂಜಿ ಕಟ್ಟ 6 ಜನ ಪಗ ಯಾನೆ ಪಂತಿ ಪೆರೆತ್ತೆ ಮಸ್ಸತಿ ಇಜ್ಜ ಬಲ್ಲೆ ಅವು ಮಾತ್ರ ಹಿಂಗೆ ಪನೋಡಿರು ಕಮೆಂಟ್ರಿ ಮಾಡಿರ್ತೀರಿ ಪಲ್ಲೆ ಅಂಚ ಮಸ್ಸತಿ 6 ಜನ ಪಗ ಪೂರ ಪಂತಿ ಅವಡು ಪಂಡದು ಯಾನೆ ಪಂತಿ ಪೆರೆ ಒಂದು ಇತ್ತೆ ಒರ್ತಿ ಪಂತಿ ಬರುತ್ತೆ ಬಾರಿ ಬಂಗೋಡ ಅಂದು ದಯಪಂಡ ಹಿಂಗೆ ಆತು ಗೊತ್ತಿಜಿ ಏನ ಕೃಷಿ ಬ್ಯಾಕ್ಗ್ರೌಂಡ್ ಹತ್ತು ಬದಿ ಆಯ್ಕೊನೆ ಕೃಷಿ ಆಂಡಲ ಪಪ್ಪ ಕಂಡನೆ ಪಪ್ಪ ಒಂಚೂರು ಹೆಲ್ಪ್ ಅವಡು ಪಂಡದು ಬರೋನಿತ್ತೆ ಆತೆ ಇತ್ತೆ ಆಪುಜಿ ದಾದ ಅನ್ಪುನು ಪ್ರಾಯ ಇನ್ನ ತಾರೆ ಇತ್ತೆ ಆಪುಜಿ ದಾಯ ಪಂಡ ತಿಂದದು ದಪ್ಪ ಆತನೆ ಅಂಚ ಅದು ಚೂರು ಬಂಗ ಒಂದುಂಡು ಅಲ್ಲ ಐನೇ ಪನ್ನಿ ಅಲ್ಲ ತಿನ್ಪುಡ ಜಾಸ್ತಿ ಹಣ್ಣು ಬೆನ್ಪುಡ ಕಮ್ಮಿ ಹಣ್ಣು ಯಾನ್ಲ ಐನೇ ಪನ್ನಿ ಎಂದಲ್ಲ ಸುಳ್ಳು ಪನ್ಪುಜಿ ಗೊತ್ತಾಂಡ ದಾಯ್ ತೊಗೊಂಡು ಇತ್ತಿಲ ಕಡೆ ಪನ್ಪುಣ ಬೇಲೆ ಇಂಕ್ ಇಜ್ಜಾಂದಿನ ಪನ್ಪುಜಿ ಅನ್ನು ಹೆಂಗೆ ಪೆರೆ ಆಪುಜಿ ನನ್ನ ಈರೆ ಪೆರೆಲಿ ಯಾನು ಚೂರು ಪೆರೆ ಆಯ್ತಾ ಪೆರೆ ಆಯ್ತಾ ಯಾವ್ಜಾ ಯಪ್ಪ ದೇವರೇ ಬಚ್ಚಿನ ಮಾತ್ರ ಕೈ ಕೇಳಿಗೆ ನನ್ನ ತೋಟಕ್ಕೆ ಬಂದಾಗ ಕ್ಯಾಮರಾ ಮ್ಯಾನ್ಲೆ ಒಂದು ವರ್ಕಾಗೆ ಕ್ಯಾಮರಾ ಮ್ಯಾನ್ ಇರೋದು ಫಸ್ಟ್ ಕ್ಯಾಮರಾ ಎತ್ತು ಬರಲಿ ನೆಕ್ಸ್ಟ್ ಮಂತ್ ಎನ್ನ ಕಂಡ ನೀ ಫೋನ್ ಎತ್ಕೊರ್ಪೆರಿಗೆ ತೂಕ ಓ ಫೋನ್ ಒಂದು ಅದೇ ಹೆಡ್ಫೋನ್ ತಾರ ಎನ್ನ ಮೊಬೈಲ್ ಒಂಜಿ ಬರ್ಪುಂಡು ನೆಕ್ಸ್ಟ್ ಮಂತ್ ತೂಕ ಬರ್ಪುಂಡು ಹೆಜ್ಜ ತೂಕ ಫಸ್ಟ್ ಬಕ ಕಂಡನಿ ವಿಶೇಷ ಇರ್ನ ಮಿತ್ತಿ ಎತ್ತು ಜನಕ್ಕೆ ಸಿಂಪತಿ ಮಾರ್ರೆ ಪಾಪ ಇರ್ನ ಕಂಡನಿ ಮಾತ್ರ ಪಂತಿ ಬೇರೆ ಪುಣೆಂದು ಕ್ರಶ್ ಉಂಡಗೇನು ಎಂತ ಪನ್ನೀರ್ ಇರ್ಗ ಓಹಾ ಏರಗಣ ಕ್ರಶ್ ಉಂಡ ಕಮೆಂಟ್ ಅನ್ಪಲವ ಇನ್ನ ಮಿತ್ತು ದಾಯ ಕ್ರಶ್ ಅರ್ಪುಂಡು ಮದಿಮೈನ ಮಿತ್ತು ಏಕ್ ಮದಿಮೆ ಆಯ್ತು ಜೆರೆಗ್ ತುಲ ಆಸೆ ತುಳಗೆ ಕಾರ್ಡ್ ಮತ್ತೆ ಪೋನ ಮೆಲ್ಲ ತೂಪೇರು ಯಾ ತೂಪುಜಿ ಎಂಕ ಮದಿಮೆ ಕದ ಈಗ ಇರಗ ದಾಯಿಗೆ ಮದಿಮೆ ಅಕ್ಕ ಓ ಕ್ರಶ್ ಮತ್ತೆ ದಾಯಿಗೆ ಬೋಡು ಭಾರಿ ಜೋರ ಆತಾರ ಗೈ ಸಾರ್ ಪಂಡೇರ್ ಪಂಡದ ನಂಬೊಚ್ಚಿ
ಅದು ವಿಡಿಯೋಗೆ ಮಾತ್ರ ಬನ್ನಿ ಆರಂಚಿಜ್ಜರವ ಇತ್ತನೆನ್ನ ಮಸ್ತ್ ಪಾಪ ಡೈರೆಕ್ಟ್ ನಂಬರ್ ಉಂಡು ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಹಾ ಫೇಸ್ಬುಕ್ ಕಾಂಟ್ಯಾಕ್ಟ್ ಅನ್ಪೊಡಿಗೆ ಇನ್ಸ್ಟಾಗ್ರಾಮ್ ಇಜ್ಜ ಇತ್ತೆ ಫೇಸ್ಬುಕ್ ಪೂರ ಕಮ್ಮಿ ಇನ್ಸ್ಟಾಗ್ರಾಮ್ ಫುಲ್ ಇನ್ಸ್ಟಾಡೆ ನಂಬರ್ ಈಗ ಆಯ್ತು ಡಿ ಎಮ್ ಅಲ್ತ ನಾಡು ಗೈಸ್ ಹೆಂಗೆ ಮೊಬೈಲ್ ಪಾಸ್ವರ್ಡ್ ಗೊತ್ತುಂಡು ನನ್ನ ಮೆಸೇಜ್ ಮತ್ತೆ ತಿಕ್ಕದು ಬುರು ಹೊರ್ಚಿ ಆಯ್ತವು ಹೆಂಗೆ ಗೊತ್ತು ಜಾ ಇನ್ನ ಮೊಬೈಲ್ ಪಾಸ್ವರ್ಡ್ ಎನ್ನ ಮೊಬೈಲ್ ಪಾಸ್ವರ್ಡ್ ಯಾರಿಗೆ ಗೊತ್ತುಂಡು ಅರ್ನ ಮೊಬೈಲ್ ಪಾಸ್ವರ್ಡ್ ಹಿಂಗೆ ಗೊತ್ತುಂಡು ಮೆಲ್ಲ ತೆಮ್ಮ ಅಂದತ್ತ ಬೊಕ್ಕ ಸುಳ್ಳು ಬನ್ನಿಯರಲ್ಲಿ ಸತ್ಯ ಪನ್ನೋಡು ಆನಿ ಪಂತಿಜ್ಜಿ ಪಂಡದು ವಿಡಿಯೋ ಅಂತ ಇತ್ತೆ ಪಂತಿ ರಾಸಿ ಉಂಡು ಪೆರೆಪುನಗ್ಲಿಜ್ಜಿ ಎಂಚ ಪಂತಿ ಪೆರೆಪುನ ವಿಧಾನ ಇಂಚ ಕತ್ತಿ ಪತೊಂದು ಇಂಚ ಉಂತುದು ಅತ್ತು ಕುಲ್ಲುದು ಪಟ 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 ಕಾಪ್ಚಿ ಬೋರ್ಚಿ ಯಾನ್ ಆತ್ ಪೆರೆ ಯಾವು ನನ್ನ ಇರ್ನ ವೇಳೆ ಈರ್ ಪಂತಿ ಪೆರೆ ಪುನಟ್ ಎಕ್ಸ್ಪೀರಿಯನ್ಸ್ಡ್ ಪರ್ಸನ್ ಅಂದ ಐ ಆಮ್ ನಾಟ್ ಎಕ್ಸ್ಪೀರಿಯನ್ಸ್ಡ್ ಪ್ರಶಸ್ತಿ ಕೊರ್ಪುನದಿತ್ತು ಇರೇನ ಅಪ್ಲೈ ಮನ್ಪೆ ಅಗ್ರಿಕಲ್ಚರ್ ಉಂಡತ ಅಪ್ಲೈ ಮನ್ಪುಗನ ಅಪ್ಲೈ ಮಂತದು ಪ್ರಶಸ್ತಿ ತೊಂಡ್ರೆ ಬಲ್ಲಿ ದಾದ ಮನ್ಪಾರ್ ಅಪ್ಲೈ ಮನ್ಪುಡು ಬನ್ನಿ ಈತ ಪಂತಿಯರ್ ಇಡ್ಯಾನ ಪನ್ನೀರ್ ತೂದು ಬಾರಿಸೋಕೆ ಪಂತಿಯರ್ ಪಿ ಅಂಚ ಪ್ರಶಸ್ತಿ ಕೊರ್ಪೇರ ಆ ಕೆಟಗರಿ ಪ್ರಶಸ್ತಿ ಇತ್ತು ನಂಜಿ ಪನ್ಲೆ ಗಾಯ್ಸಾವ ಪಂತಿ ಬೇರೆ ಪುನಃ ಕೆಟಗರಿ ಪಂಡ ಅಗ್ರಿಕಲ್ಚರ್ಡ್ ಇಂಚ ಅಗ್ರಿಕಲ್ಚರ್ ಕೃಷಿ ಪಂತಿ ಬೇರೆ ಪುನಃ ಇಂಚ ಪಲ್ಲೆ ಅಂಚನಾ ಅಂಚತ್ತು ಒಂಜಿ ಕೈ ಪಾತ ನೋಡು ಮಾತೆಲ್ಲ ಕುಲ್ಲುದು ಪೆರೆಪುನೆ ಬೇರೆ ಮಾತ್ರ ಇಂಚನೆ ಪೆರೆಪುಂದುಲೆ ಅರ್ಧ ಪಂತಿ ಪೂರ ಬಾಕಿನ ಉಂಟುಲೆ ಯುವ ಕೃಷಿಕ ಪಂಡದ ಒಂಜಿ ದಾಲ ಪ್ರಶಸ್ತಿ ಇತ್ತಂಡ ಪಲ್ಲೆ ಪರಬೇನಾ ಈತ್ ಬೇಗ ಮುಪ್ಪಡು ಪರಬೇರ ಮುಪ್ಪಡು ಪರಬೇರ್ ಮುಪ್ಪ ಇರ್ದಾರೆ ಬೇಗ ಮದ್ಮೈನೆ ಯಾನಾಲೆ ಪಂಡೆನಾ ಏಪ ಪಂಡೇನ ಯಾನಾಲ ಪನ್ನೆತ್ತು ಈರ ಅರ್ಜೆಂಟ್ ಅಂತಾನೆ ಮದ್ಮೆಯಾರ ಏತ್ತು ವರ್ಷ ಲವ್ ಮನ್ಪುಣೆ ನನ್ನ ಮದ್ಮೆ ಅಕ್ಕ ಪಂಡದು ಎನ್ನ ಕಂಡನಿ ಬೇಗ ಮದ್ಮೆಯಾರು 7 ವರ್ಷ ಲವ್ 3 ವರ್ಷ ಮದ್ಮೆ ಅದು ಟೋಟಲ್ 10 years ಕಂಪ್ಲೀಟೆಡ್. ಅದೇ ಆಯ್ತಾ ಆ್ಯಕ್ಚುಲಿ ಇನ್ನು ಮುಲ್ಪನೆ ಕುಲ್ಲೋಡು ಬಂದೆ ನಿಗುತ್ತೆ ಅಂಡನಿಲ್ಲ ಇನಿ ಸ್ಯಾಟರ್ಡೇ ಸೊ ಯಾನೆಲ್ಲೇ ಪೋಪನ ತಂದಿತ್ತೆ ಬಲ್ಪಗು ದಾಪಂಡ ಕೆಲವೊಂದು ಜಾತು ವೀಡಿಯೋಸ್ ಮಾತ ಮನ್ಪರೆ ನಾನು ಕನತ್ತಿದ್ದೀನಿ ಮಾತ ಮೈಕ್ ಅವನು ಪೂರ ಬೊಕ್ಕ ಇಂಕ ಎಲ್ಲ ಡ್ಯೂಟಿಲ ಉಂಡು ಸೊ ಎಲ್ಲ ಸಂಡೇ ಆದ್ಲ ಡ್ಯೂಟಿ ಆಡಿಯರು ಒಂಜಿ ಮುಲ್ಪ ಪುತ್ತೂರ್ದ ರಾಧಾಸ್ ಉಂಡತೆ ಐಟ್ ರಿಡಕ್ಷನ್ ಪಾಡುಮಿಲ್ಲೇರು ಸೊ ಅವೆತ್ತ ಚಿಟ್ ಚಾಟ್ ಉಂಡು ಕಾಂಪರ್ ಏರಿಯೇ ಬಾ ಸೆಜ್ಜನ್ನ ಕಾಂಪರಿಗೆ ಇನ್ನೊಂಜಿ ಪುದರ್ ದೀಪೆರು ಕುರ್ತಾ ಸೆಟ್ ಟಾಪ್ಸ್ ಪ್ಯಾಂಟ್ ಮತ್ತು ಅದೇ ತೊಂಡಲ್ಲ ಲಚ್ಚುಗು 4 ಡ್ರೆಸ್ ತೊಂದೆ ಎಂಕ್ 4 ಡ್ರೆಸ್ ತೊಂದೆ ಮಮ್ಮಿಗೆ 2 ಸ್ಯಾರಿ ಆತಿಗೆ ಆಂಡ್ ಗೈ ಸ್ವಲ್ಪ 4,000 ಆಡೆ ಮುಟ್ಟಲೆ ಆಂಡ್ ಅವು ಹಿಂದೆ ಯಾನೇನ ಕಂಡನಿಗೆ ತೆತ್ತುಕೊರು ನಾಪುತ್ತೆ ಪಂಡಾರೆಗ ಅಂದು ಇಂಚಾನ ಅಂದು ಅಂಚಾನ ಅಂದು ಹನಿಯರ ಅಂಡ್ ಅಂಚಾದು ಅಂದೆ ತೊಂದಿರನೆ ಪೋತಿಜಿ ಒಂಜಿ ಕಡೆ ನಮ್ಮ ಪನ್ಪೋನು ಎಂಕದೆ ತೊಂದು ಜನ ಆಡತ್ತ ನಮ್ಮಲ ಎನ್ನ ಕಂಡಲ್ಲಿ ಒಂಥರ ಒಂಜೇ ಲಕ್ಕವ ದಯಪಂಡ ಯಾನು ಸೆಲೆಕ್ಷನ್ ಮಂತ ನಕ್ಲಿಗೆ ಆಪುನೆ ಇಜ್ಜಿ ಒಂದು ದಾದ ಬನ್ನಿಯರ ಅಂಡ್ ಅದು ದಕ್ಕಲೆ ಪೋಂಡ್ರ ರಗಲಿಜ್ಜತಾ
ಎಸ್ ಎನೆ ಕಡೆ ಪಂಡೆ ಒಂದ್ ಜಾತ್ ಡ್ರೆಸ್ ರಿಡಕ್ಷನ್ ತೊಂಡೆ ಪಂದ್ ಸಂಜೆ ಶೆಟ್ಟೆಡ್ ಸೊ ಒಂದ್ ಎನ್ನ ಲಚ್ಚುಗುದೆ ತೊಂದು ಅಂಚಿನ ಡ್ರೆಸ್ ಶೋಕ್ ಉಂಡ ಪಂಡ್ ಕಮೆಂಟ್ ಮನ್ಪೊಲೆ ಒಂದು ಸೆಟ್ ಡ್ರೆಸ್ ತಾಲತ್ ಸಪ್ರೇಟ್ ಸಪ್ರೇಟ್ ಇತ್ತಂಡ್ ಸೊ ಅಲ್ಲಿಗೆ ಡೈಲಿ ಬೇರೆಗ್ ಇಪ್ಪಡ್ ಪಂಡದ್ ದೆತೊಂಡೆ ಒಟ್ಟು ಮೂಜಿ ಜೊತೆ ದೆತೊಂಡೆ ಲಾಸ್ಟ್ ದೇಕ್ ಖಾಲಿ ಅಂಗಿ ಮಾತ್ರ ದೆತೊನ್ನಿ ಸೊ ಒಂದು ಎನ್ನ ಅಂಗಿ ಒಂದೊಂಜಿ ಟಾಪ್ ತೆತ್ತೊಂಡೆ ನೆಕ್ ಏತ್ 399 ಪಂಡ 400 ರೂಪೀಸ್ ಶೋಕ್ ಇತ್ತಂಡು ಕ್ವಾಲಿಟಿ ವೈಸ್ ಬೊಕ್ಕ ನಿಕ್ಲೆ ಮಾತ ನೆಟ್ಲ ಒಂಥರ ಸ್ಮೂತ್ ಇತ್ತಂಡು ಡ್ರೆಸ್ ಒಂಚೂರು ಇಂಕ್ ಈ ಕಲ್ಲರ್ ಮಾತ ಇಜ್ಜಂಡು ಅಂಚ ಅದು ಮಸ್ತ್ ಇಷ್ಟ ಆದಿತ್ತಂಡು ಸೊ ಅವೇಕ್ ದೆತ್ತೊಂಡೆ ಯಾನ್ ಬೊಕ್ಕಲ ಅಲ್ಪ ನಿಕ್ಲಿಗ್ ಟ್ರಯಲ್ ಮಾತ ಮಲ್ಪರೆ ಅವಕಾಶ ಇಜ್ಜಿ ಸೊ ಐಕ್ ಅದು ಮಲ್ಲ ಮಲ್ಲ ಸೈಜ್ ದೆತ್ತೊಂಡೆ XXL ದೆತ್ತೊಂಡೆ 399 ರೂಪೀಸ್ ಸೊ ಒಂದು ಬೊಕ್ಕ ಮಲ್ಲ ಇತ್ತಂಡಲ ಬೊಕ್ಕ ಫಿಟ್ಟಿಂಗ್ ಮನ್ಪೊಲೆತ ಸೊ ಅಂಚ ಅದನ್ನೆಕ್ 525 ರೂಪೀಸ್ ಒಂದು ಕುರ್ತಾ ಸೆಟ್ ಒಂದು ಪ್ಯಾಂಟ್ ಶಾಲ್ ಮಾತ ಬತ್ತದಂಡು ₹6 ವರ್ತ್ ಸೊ ಐ ಕ್ಯಾನ್ ಈ ಒಂಜಿ ಡ್ರೆಸ್ನ ಪರ್ಚೇಸ್ ಮಲ್ತೆ ಸೊ ನೆಕ್ಸ್ಟ್ ಜೀನ್ಸ್ಗೆ ಮಿನಿ ಬೋರ್ಡ್ ಪಂಡದು ಟಾಪ್ಸ್ ದೆತೊಂಡೆ ನೆಕ್ಕಲ ಜಾಸ್ತಿ ದಾಲ ಅಮೌಂಟ್ ಇಜ್ಜಿ 225 ರೂಪೀಸ್ ಒಂದು ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಈ ಡ್ರೆಸ್ ತೂನಗನೆ ಅವೇ ಕೊಂಚ ಪ್ಯಾಂಟ್ ಇಪ್ಪಡ್ ಪಂದ್ ಜಸ್ಟ್ ದೆತೊಂಡೆ ಒಂದು ಐಕ್ ಪರ್ಫೆಕ್ಟ್ ಮ್ಯಾಚ್ ಆಪುಂಡ ಗೊತ್ತುಜಿ ಬಟ್ ಅವು ಜೀನ್ಸ್ಗೆ ಓಕೆ ಸೊ ಅವೇಕೋಸ್ಕರ ಏನು ಪರ್ಚೇಸ್ ಮಲ್ತೆ ಸೊ ನೆಕ್ಸ್ಟ್ ಡ್ರೆಸ್ ಒಂದು ಪಂಡ ತೂಲೆ ಕರೆಕ್ಟ್ ತೂಲೆ ನೆಕ್ 230 ರೂಪೀಸ್ ಒಂದು ಪ್ಯಾಂಟ್ ಎಡ್ಡೆ ಉಂಡು ಇನ್ನೊಂಜಿ ಡ್ರೆಸ್ ದೆತೊಂಡೆ ಇಂದುಲ ಜೀನ್ಸ್ ಕಾಪುಂಡು ಪಂದೆತೊಂಡಿ ನೆಕ್ ಒಂಜಿ ಪ್ಯಾಂಟ್ ದೆತೊಂಡೆ ಓಕೆ ನಾ ತೂಕ ಪಂಡ ದೆತೊಂಡೆ ಈ ಒಂಜಿ ಟಾಪಿಗೆ 380 ರೂಪೀಸ್ ತಾನ ನೆಟ್ ರೇಟ್ ಉಂಡು ಗೊತ್ತು ಜಿಂಕ್ ಸೊ ನೆಕ್ಸ್ಟ್ ಒಂದೊಂಜಿ ಪ್ಯಾಂಟ್ ಐಕ್ ಮ್ಯಾಚ್ ಆವಡ್ ಪಂದೆತೊಂಡೆ ನೆಕ್ ಜಾಸ್ತಿ 470 ರೂಪೀಸ್ ಒಂದು ಒಂಚೂರು ಕಾಸ್ಟ್ಲಿ ಅನ್ನದಾಂಡ್ ಇಂಕ್ ಅಂಡಲ ದೆತೊಂಡ ಪಂಡ ದೆತೊಂಡೆ ಸೊ ನೆಕ್ಸ್ಟ್ ಒಂಜಿ ಪ್ಯಾಂಟ್ ದೆತೊಂಡೆ ಒಂಜಿ ಇಪ್ಪಡ್ ಪಂಡ್ ದಾದೆ ಕಂಡಲ ಆಪುಂಡು ಪಂದ್ ಇತ್ತೆಂಜೋ ಟ್ರೆಂಡಿಂಗ್ ಆತ ನೆಕ್ದಾಲ ಕಮ್ಮಿ ದಾತ ಜಾಸ್ತಿ ಇಚ್ಚಿ 230 ರೂಪೀಸ್ ತರ್ನ ಅಂದ 230 ರೂಪೀಸ್ ಸೊ ಮಾಮಿಗೆ ರಡ್ಡ ಸಾರಿ ದೆತೊಂಡ ಒಂದು 300 ರೂಪೀಸ್ ಈ ಸಾರಿಗೆ ಬೊಕ್ಕ ಆಪೆಕ್ ಒಂಜಿ ಸಾರಿ ತೋಜುಂಡತ ನಾನು ಜಸ್ಟ್ ತೋಪುಂಡು ಎಂಚ ಉಂಡು ಪಂಡ್ ಕ್ವಾಲಿಟಿ ವೈಸ್ ಸೂಪರ್ ಉಂಡು ತೊಂದರೆ ಅಜ್ಜಿ ಇಂದು ನಾನೊಂಜಿ ಸಾರಿ ಒಂದಕ್ಕೆ 330 ರೂಪೀಸ್ ಇಂದುಲ ಶೋಕ್ ಉಂಡು ಇಂದು ಡೈಲಿ ವೇರಿಗೆ ಇಪ್ಪಡ್ ಪಂದೆತ್ತೊಂಡಿ ಆತೆದಲ್ಲ ಫಂಕ್ಷನ್ಗೆ ಈಗ ನೆಕ್ಕನ ಇಂಚ ಪಿತ ಓರಿಗಣ ಕಬಕ್ಕ ಗಂಚ ಇಂಚ ಪೋನಕ ಆಪುಂಡಾತ ಪಂಡದು ಸೊ ಐದು ಬೊಕ್ಕ ಯಾನ್ ಮಾಣಿಗೆ ಪೋಯೆ ಶನಿವಾರ ಬೈಯಗ ದಯಪಂಡ ಮನದನಿ ಇಂಕ್ ಬೇಲೆ ಉಂಡು ಅಂಚಾದ್ ಸೊ ಇನ್ನಿತ ಬ್ಲಾಗ್ ಇತ್ತೆ ಇಷ್ಟ ಆದಿದ್ರೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಂತಿಜಿನ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ ಪನೊಂದು ಸೊ ಎಲ್ಲದ ವಿಡಿಯೋಡ ತಿಕ್ಕಗ